ನಮಸ್ಕಾರ ಗಾತ್ಯಾನಿ ಕ್ರಿಯೇಷನ್ ಚಾನಲ್ಗೆ ವೆಲ್ಕಮ್ ಬಲ್ತಂದು ಇಲ್ಲ ಇನ್ನು ಕಾಂಡೆ ಕಾಂಡೆ ಅಪ್ಪೆ ಮಗಲ್ ಇರೋರು ಬಿದ್ದಾಡ್ದ ದಾಯಗ ಪರ್ನಾಗ ಏನೇ ಒಂಜಿ ಕೃಷ್ಣ ಮಠಟ್ ರಥೋತ್ಸವ ಏನಮ್ಮ ರಥೋತ್ಸವ ರಥೋತ್ಸವ ಉಂಡು ಅವೆಂತುವರೆ ಪೋನಿಲ್ಲ ಬೊಕ್ಕ ರಜೆ ಟುಲ್ಲತ್ತ ಸೊ ಜಾಲಿ ಬೊಕ್ಕ ದಾದ ಪನ್ನಾಗ ಫಾರ್ದ್ 2025 2025 ಫಸ್ಟ್ ಫಿಲ್ಮ್ ತುವರೆ ಪೋಂದಿಲ್ಲ ದಾಯ ಪನ್ನಾಗ ಒಂಜಿ ಪಿಕ್ಚರ್ಗೆ ಎಡ್ಡೆ ರಿವ್ಯೂ ಉಂಡು ಎಡ್ಡೆ ಉಂಡು ಬೊಕ್ಕ ಹಾರರ್ ಮೂವಿನ ಥಿಯೇಟರ್ ತೂತುನ ಆಫ್ಟರ್ ಲಾಂಗ್ ಟೈಮ್ ನೆಡ್ದು ಹಾರರ್ ಮೂವಿ ಒಲ್ಲ ಟಾಕೀಸ್ ತೂತು ನೆನಪಿಜ್ಜೆ ಇಂಕ ಸೊ ತೂವರೆ ಪೋಂದಿಲ್ಲ ಯಾನ್ ನಂಬಲ್ಲ ಚೂಮಂತಾರೆ ಸೊ ಚೂಮಂತಾರೆ ತೂದು ಶಾಪಿಂಗ್ ಗಮ್ಮತ್ತು ತಾಯಿ ಪನ್ನಂಗ ಗಮ್ಮತ್ ಅಮ್ಮ ಪಂಚೆ ಕಾಂಡೆ ಕಾಂಡೆ ಪಿಕ್ಚರ್ಗೆ ಪೋಪಿನ ಎರಡೆಲ್ಲ ಪನೋಡ್ಚಿ ತಾಯಿ ಪನ್ನಗ ನೆಡ್ದುಂಬರ ಪಿಕ್ಚರ್ ಪೋಂತ ಎಂಕಲ ಎನ್ನ ಚಿಕ್ಕಮ್ಮ ಅಮ್ಮನ ಮೆಗ್ದಿಡ ಬಂದಿತ್ತ ಎಂಕುಲು ಇಂಚ ಪಿಕ್ಚರ್ ಬೈದಂದ ಕಾಕನ ಡೈಲಾಗ್ ಬರ್ತಿತ್ತು ಕಾಂಡೆ ಕಾಂಡೆ ಏನಪ್ಪ ಪಿಕ್ಚರ್ ಟಾಕೀಸ್ ಕಾಂಡೆ ಕಾಂಡೆ ಬೇಲದಂತೆ ಪಡಾರಿ ಬಿಡ್ತಾರೆ ಆಯ್ಕಮ್ಮ ಪಂತ ಕಮ್ಮಿ ಬಟ್ ಏನಪ್ಪ ಅನ್ನಂಗ ನಮ್ಮ ಒಂದು ಲೈಫ್ ಇಡೀ ಒಂಥರ ಬೇಲೆ ಮಲ್ತದ್ದು ಒಂದು ರಿಲ್ಯಾಕ್ಸ್ ಟೈಮ್ ಬಂದು ಕೋಡೆ ದೂರ ಬೋದಿತ್ತಮ್ಮ ಕೋಡೆ ಗರಡಿ ದೇವಸ್ಥಾನ ಹುಣಸಪುರ ಬೋದಿತ್ತ ಸಂಕ್ರಾಂತಿ ಆತ ಸೊ ಇನಿ ಎಂಕಲ್ ಪಿಕ್ಚರ್ ಹೋಗ್ತೀನಿ ಅಮ್ಮ ಬೊಡ್ಚಿ ಬಂದಿರ ಇತ್ತಲಾರೆ ಮನಸ್ಸಿಗೆ ಪಿಕ್ಚರ್ ಬರೆಗೆ ಬಟ್ ಯಾನೊಂದು ಸ್ಮಾಲ್ ಫ್ಯಾನ್ ಆಫ್ ಆದಿತ್ಯ ಪ್ರಭುದೇವ ಎಂಕ ಅಪ್ಪನಾಗ ಆ್ಯಕ್ಟರ್ನ ಕ್ಲಾತ್ ಇಷ್ಟ ಮಲ್ಪುಜಿ ಬಟ್ ಆದಿತ್ಯ ಪ್ರಭುದೇವರ್ನ ಒಂದು ಲೈಫ್ ಸ್ಟೈಲ್ ಅವ್ರು ಇಷ್ಟ ಎಂಕ ಸೊ ಅವು ಬಂದಿಲ್ಲತ್ತೆ ಪಕ್ಕ ಪಿಕ್ಚರ್ಗೆ ರಿವ್ಯೂ ಎಟ್ಟೆ ಉಂಡು ಆ ಪಿಕ್ಚರ್ ತೂದು ಒಕ್ಕ ಎಂಕುಲು ಪನ್ನಗೆಲ್ಲ ಅಕ್ಕನ ಸತ್ಯನಾರಾಯಣ ಪೂಜೆ ಉಂಡು ಐಕ್ ಪೋಕ ಸತ್ಯನಾರಾಯಣ ಪೂಜೆ ಉಂಡು ಅಲ್ಲ ಶನಿವಾರ 17ನೇ ತಾರೀಕಿಗೆ ಸೊ ಐಕ್ ಪನ್ನಗ ಪಾಡ್ರಿಗೆ ಒಂಜಿ ಟಾಪ್ ದೆತ್ತ ನೋಡಿ ಬಂದಿಲ್ಲ ಆ ದಿನ ಎನ್ನ ಸ್ವಂತ ಅಕ್ಕ ಕಸಿನ್ ಹತ್ತು ಕಾಶ ಅಕ್ಕನ ಮಾಮಿಲ್ಲಡ್ ಸತ್ಯನಾರಾಯಣ ಪೂಜೆ ದಾಯಿಗ ಮಲ್ಪೋನಮ್ಮ ಅವಾಗಲ ಇಲ್ಲ 5 ವರ್ಷ ಅಂತ 5 ವರ್ಷ ಅಂಡ ಐಕ್ ಒಕ್ಕ ಏನಾಯ್ತು ವ್ಲಾಗ್ಲ ಪಾಡುವೆ ಅಕ್ಕನಿಲ್ಲಡಿ ತೆಪ್ಪುನು ಅಕ್ಕ ಬಾವೇರು ಅಕ್ಕನ ಮಾಮ ಮಾಮಿ ಒಕ್ಕರ್ನ ಮೈತೀನಿ ಅಕ್ಕನ ಮೈತೀನಿ ಉಳ್ಳೇರು ಸೊ ಅಕ್ಕಲ 5 ಜನ ಉಳ್ಳೇರು ಇಲ್ಲಾಡು ಎಲ್ಲ ಹಂಚೆ ಪೋಪೆ ಅಕ್ಕಲಿಲ್ಲ ಪೂರ ತೋಜಾವೆ ಫುಲ್ಲು ತೆಲ್ಕೊಂಡುಳ್ಳೇರು ದಾಯೇ ಪನ್ನಗ ಕಾಂಡೆ ಒಂಬರೆ ಆತ್ತಂಡು ಎಂಗಳು ಪಿಕ್ಚರ್ಗೆ ಕಾಂಡೆ ಕಾಂಡೆ ಪೋಗೊಂದಿಲ್ಲ ಅಂಚ ಅರೆ ಅಮ್ಮಗೆ ನಾಚಿಗೆ ಮುಂದೆ ಸೊ ಎಂಚಿನೇಕಮ್ಮ ನಾಚಿಗೆ ಬೊಕ್ಕ ಬೇಲೆ ಕಾಂಡೆ ಕಾಂಡೆ ಪಿಕ್ಚರ್ ಕಾಂಡೆ ಪಿಕ್ಚರ್ ಪನ್ನಾಗ ಬಯ್ಯ ನಮಕ್ ಬೇಲೆ ಉಂಡು ಅಂದು ವಿಷಯದಾದ ಪನ್ನಾಗ ಬಯ್ಯಾಡು ಉಂಡು 1 ಗಂಟೆ ಪೋವಲಿ ಅಯ್ಯಕ್ಕ ಟ್ಯೂಷನ್ ಅವು ಒಂದು ಇಲ್ಲದ ಬೇಲೆ ಅವು ಬರೋಪ್ಪು ನಮಗೆ ಒಕ್ಕ ಎಂಕಲ್ ಅಂಚೆನೆ ಒಂಜಿ ಪಿಕ್ಚರ್ ಟಾಕೀಸ್ಡ್ ಕುಲ್ನಾಗ ಪಣ ಜೋಕ್ಲನ ಎನ್ನೊಂದು ಎಪ್ಪುನು ಲೇಟ್ ಆಪಣ ಬಂದು ಐಕೆ ಎಂಕಲ್ ಬೇಲೆ ಅಪ್ಪಲ ಕಾಂಡೆ ಏನನ್ಪರಮ್ಮ ಆತಿಂಕುಲೆ ರೋಡು ಒಂದು ಕಲ್ಮಾಡಿ ಚರ್ಚದಲ್ಪದ ರಸ್ತೆ ಎಂಕಲ್ ನಾರ್ಮಲ್ ಮೂಲೆ ಬಸ್ಸಿಗೆ ನಿಂತೆ ಸೊ ದಿಸ್ ಇಸ್ ಮಾಮ್ ಅಮ್ಮ ಒಂಚೂರು ದುಂಪಲೆ ಸೊ ಅಮ್ಮ ಪಾಡ್ದಿನ ಟಾಪ್ ಆನ್ಲೈನ್ದ ಬಟ್ ಅವು ಮಸ್ತ್ ಲಾಯ್ಕೊಂಡು ಆಫೀಸ್ ಎದುರಿಗೆ ಬರ್ತ ಅಮ್ಮ ಫುಲ್ ನಾಚಿದ ನೀರಾದ ಗೊತ್ತೇನು ನಾಚಿದ ಬಣ್ಣಗ ಪಿದಾಡಿಯಾ ಟಾಕೀಸ್ ಪಿಕ್ಚರ್ದ ಅನುಭವ ಪಲ್ಲೆ ಹತ್ತು ಅಂಚತ್ತು ದುಂಗು ಅಲಂಕಾರ ಬೈದಾರ ಇಡೀ ಬೈಕ್ ನೆನಪಿಚ್ಚಿ ಕನ್ನಡ ಪಿಕ್ಚರ್ ಕಟಕ ರಾಸಿ ಆಯ್ತು ಕಟಕ ಅವು ಕಲ್ಪನ ಅಲಂಕಾರ ಪಪ್ಪನುಟ್ಟು ಅದಾಗದ ನೆನಪ ಆಂಟಿ ವ್ಲಾಗ್ ತು 2 ಎಂಚಪ್ಪು ಈ ಕಲ ಪರ್ಪುರ ಪುಲ್ಲೆ ಕಂಡೆ ಪೋದು ಗಡಂಗ ರೈಟ್ ಬೂದ್ಲೆಕ್ಕ ಪಿಕ್ಚರ್ ಹಾಕಿಸಿ ಪುಲ್ಲೆ ಕಂಡೆ ಎರಡು ಜನ 100 ರೂಪಾಯಿ ಅಮ್ಮನ ರಿಯಾಕ್ಷನ್ ತೋಜು ಚೂಪ್ ಅಂತಾರೆ ಇಂಟರ್ವಲ್ ಬಿಡ್ತೇನೆ ಪಿಕ್ಚರ್ ಎಂಚತ್ತಂತನ್ನೆ ಇದೆ ನಮ್ಮ ಗೂಗಲ್ ಡೆಸ್ಟಿನೇಷನ್ ಬ್ಯೂಟಿಫುಲ್ ಚರ್ಚ್ ಅಲ್ಲ ಇದು ಬ್ರಿಟಿಷ್ ಕಾಲದ 1854 ಕಟ್ಟಿಸಿರೋದು ಓಯ್ ಚರ್ಚಿ ಬರ್ತಾ ಉತ್ತುಕೋ ನೋಡಿದೆ ಒಂದು ಸುಮ್ಮನೆ ಇರುತ್ತಾಯಿ ಕಮಾನ್ ಲೆಟ್ಸ್ ಗೋ ಕಮಾನ್ ಹೊಸಕ್ ಬಂದಂಗಾಯ್ತು ಈ ಪ್ರಾಪರ್ಟಿ ಎಷ್ಟು ಹೊಡೆದಿದೆ ಅಂತಾನೆ ಗೊತ್ತಾಗ್ತದೆ ಗೇಟ್ ಎಲ್ಲೋ ಇದೆ ಬಿಲ್ಡಿಂಗ್ ಒಳಗಡೆ ನಿಂತಿರ್ತಾರೆ ಅಂತ ಏನ್ ಗ್ಯಾರಂಟಿ ದೊಡ್ಡ ಒಂದು ತಲೆ ನೋವು ಇಟ್ಟಿನ
ಅಲ್ಲಿ ತೋರ್ಚು ಮಲ್ಲೇಜ್ ನಮ್ಮ ಬ್ಯಾಕ್ ಸೈಡ್ ಪೆತ್ತಡಿದ ಇಟ್ಟಿದ ಉಳ್ಕೊಪ್ಪುನ ಟಾಪ್ ಸ್ಟೈಲಿಶ್ ಟಾಪ್ ಸೆಲೆಕ್ಷನ್ ಎಡ್ಡೆ ಉಂಡು ನೆಟ್ಟದ ಬಲ್ಲೆ ಕಮ್ಮಿಲ ಮಲ್ಪ ರೆಡ್ಡೆಲ್ಲ ಉಂಡು ಬಾಯ್ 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 ಸೆಲೆಕ್ಟ್ ಮಾಡ್ತದ ನಾನು ಇಲ್ಲಕ್ಕೆ ಗೊತ್ತೆ ಯಾಲ್ ನಮ್ಮಲ್ಲ ಓದಿತ್ತ ಶಾಪಿಂಗ್ ಮಾಡ್ಪರಿಗೆ ಸೊ ಅಲ್ಪ ಒಂಜಿ ಅಂಗಡಿ ಇತ್ತು ನಾನು ವೀಡಿಯೋ ಪಾಡುವೆ ನಿಕ್ಕಲಿಂಗೆ ಸ್ಟೈಲ್ ಫ್ಯಾಷನ್ ಸಮಥಿಂಗ್ ದಾದನ ಇತ್ತು ಸೊ ಅಲ್ಲಿ ಡ್ರೆಸ್ ತೆತ್ತೊಂಡ ಒಂಜಿ ಒಂದು ಟಾಪ್ ಆ್ಯಕ್ಚುಲಿ ಒಂದೆಲ್ಲ ಪೂಜೆ ಪಾಡ್ರಿಗೆ ಒಂದು ಟಾಪ್ ನೆಕ್ ಆಯ್ಕೆ ಮ್ಯಾಚಿಂಗ್ ದ ಲೆಗ್ಗಿನ್ಸ್ ಓಕೆ ದೆನ್ ಏನಪ್ಪ ಅಂದಾಗ ಒಂದೊಂದು ದೆತ್ತೊಂಡೆ ಒಂದು ಆ್ಯಕ್ಚುಲಿ MC ಪೂರ ಪಾಡೋಲಿ ಒಂದೊಂಜಿ ಸೊ ಒಂಜಿ ರಡ್ ఒక ಲೆಗ್ಗಿನ್ಸ್ ಮೂಜಿ ಐಟಮ್ ತೆತ್ತೊಂಡೆ ಸೊ ಇನ್ನಿತ ದಿನ ಖುಷಿ ಅಂಡ್ ಇನ್ನಿತ ದಿನ ತಾರೀಕು ಏತು ಪನ್ನಗೇನಿ 15 ತಾರೀಕು ಖುಷಿ ಅಂಡ್ ಶಾಪಿಂಗ್ ಮಲ್ಪರಿಗೆ ಏನೇನ ಮಲ್ಪರ್ಬೋದು ಏನೇನ ಮಲ್ಪರೆ ಬತ್ತೆ ಅಂಚೆನೆ ಎಂಕೊಲಿನಿ ತೂಯಿನ ಅಂಚತ್ನ ಪಿಕ್ಚರ್ಲ ಮಸ್ತ್ ಎಡ್ಡೆ ಎತ್ತಡ್ ಅಮ್ಮಗ್ಲ ಮಸ್ತ್ ಖುಷಿ ಅಂಡ್ ಯಾನ್ ಅರಡಲ ರಿವ್ಯೂ ಕೇನ್ವೆ ತಾಯಿ ಪನ್ನಗೆ ಯಾನು ಕನ್ನಡ ಪಿಕ್ಚರ್ದ ಹಾರರ್ ಪ್ಲಸ್ ಟ್ವಿಸ್ಟ್ ಅವು ಒಂಜಿ ಅಯ್ಯೋ ಅವು ಪನ್ನಗ ಮಸ್ತ್ ಲಾಯ್ಕ್ ಮಲ್ದಿರ ನಮ್ಮ ಮಲ್ಲ ಹೀರೋ ನಕ್ಲೆಗ್ ಪೋಪ ಮೊಕ್ಕಲು ಮಲ್ಲ ಹೀರೋನೇ ಬಟ್ ನಮ್ಮ ಮೊಕ್ಕಲೆ ಸಪೋರ್ಟ್ ಮಲ್ಪೊಡು ಯಾನ್ ಪಂಡ ಎಂಕ್ ಯಾನ್ ಪನ್ನಾಗ ಆದಿತ್ಯ ಪ್ರಭುದೇವರನ ಲೈಫ್ ಸ್ಟೈಲ್ ಪೂರ ಎಂಕ್ ಇಷ್ಟ ಏನಾರನ್ನ ಯೂಟ್ಯೂಬ್ ಚಾನಲ್ ಫಾಲೋ ಅಪ್ ಮಲ್ಪೆ ಸೊ ಈತೆ ವಿಡಿಯೋ ಸೊ ನೆಕ್ಸ್ಟ್ ವಿಡಿಯೋ ಕಂಟಿನ್ಯೂ ಮಲ್ಪೆ ಆಯ್ದು ತುಂಬು ಅಮ್ಮನೋಜಿ ಪಿಕ್ಚರ್ ದರಿಯೂ ಅಂದ್ರೆ ಚಾನಲ್ ಒಂದು ವಿಡಿಯೋನೇ ಎಂಡ್ ಮಲ್ಪಂದಿಲ್ಲ